ಬಪ್ಪ ಎಂದೆಂಬೋರ್ವ ಮುಸಲ್ಮಾನ ವ್ಯಾಪಾರಿ. ಬಪ್ಪ ದೇಶ ಧರ್ಮವೋ ಒಪ್ಪುವ ಬೆರಗೆಯೂತ. പഠിച്ചോന്റെ കളിന്റെ പറ്റിയിട്ട് ഞാൻ ചിന്തിക്കുന്നേ ഏടെയുള്ള ഞാൻ ഏടക്ക് എത്തി. നമസ്കാരം. എന്നാത്തേക്ക് ಪಾತಿರ್ನ ಬೇತದ ಆಲತ್ತಣ್ಣ ಎನ್ನ ಜೀವನದ ಕಥೆನಿ ಯಾನ ಆಲೋಚನೆ ಮಲ್ಕೊಂಡು ಯಾನ್ ಈ ಊರ್ದೆ ಅತ್ತು ಅಂಚಿ ಕೇರಳದ ಪೊನ್ನಾನಿ ಪನ್ಪುನ ಊರುದೆ ಅಲ್ಪಡ್ದು ಈಡಾಗಿ ಬತ್ತುಂಡು ದಾಯ ಬತ್ತುಂಡು ಎಲ್ಲೆ ಪುನಗ ಯಾನ ಆಲೋಚನೆ ಮಲ್ತುಂಡಣ್ಣ ಜೀವನಡಿ ಎಡ್ಡೆ ಅವಡು ಬಂಡದು ಎಡ್ಡೆ ಅವಡು ನಾಡ ದಾದ ಮಲ್ಪಡು ಸರಿಯಾದ ಬೆನೋಡು. ನಮ್ಮ ಇಟ್ಟೊಂಜಿ ಪಾತ್ರೆ ಉಂಡು ಗೊತ್ತುಂಡೇರಿಗೆ ನೈಚವನೇ ನೈಚೋರು ಅರ್ಥಂಡ ಸರಿಯಾದ ಬೆಂದನಾಯಿಗೆ ನೈತ ನುಪ್ಪು ತಿಕ್ಕೆರ ಸಾಧ್ಯ ಉಂಡು. ಎಲ್ಲಿ ಮುರಿಯ ನೈಚಂಗ್ ಪಲ್ಲು ಮುರಿಯ ತಿನ್ನಾಂ ಅರ್ಥಾಂಡರಿಗೆ ಎಲು ಪೊಡಿಯಾಪನಾತು ನಮ್ಮ ಬೆಂದನ್ನಾಂಡ ಕೂಲಿ ಪೊಡಿಯಾಪನಾತು ತಿನ್ನೋಲಿ. ಅಂಚ ಎಡ್ಡೆಯನ ಬೆಂದದ ಜೀವನಡಿ ಎಡ್ಡೆ ಆವಡು ಬಂಡದ ಯಾನ ಆಲೋಚನೆ ಮಲ್ತುಂಡು ಒಂಜಿ ಮಂಜಿಗೆ ಕೆಲಸಕ್ಕೆ ಸೇರಿದಣ್ಣ. ಮಂಜಿ ಬಂಡ ಗೊತ್ತಾಂಡತೆ ಹಡಗಡ್ದು ಎಲ್ಲಿಯವು ಓಡಾಡ್ದು ಮಲ್ಲವು ಕೆಲಸವೇ ಎತ್ತದಾಲೋಚಿ ಕಟ್ಟು ಜಪಡವನು ಕಟ್ಟು ಬಡ್ತಾವನು. ಅಂಚ ಕಡಲಡು ಮಂಜಿ ಪೋಂದಿಪ್ಪುನಗ ಒರಿ ತೂಪಾನ್ ಎಣ್ಚಿ ತೂಪಾನ್ ಎಣ್ಚಿ ಬಂಡ ಅರ್ಥಂಡರಿಗೆ ಒಂಜಿ ಸುಂಟರ ಗಾಳಿ ಲಕ್ಕಂಡಣ್ಣ ಒರಿ ಅಟ್ಟಿ ಮರಿ ಓಡ ಬುಡ ಮೇಲಾಂಡು 10-50 ಜನ ಜವನರಿತ್ತರು ಏಳೇಳು ಕೋಲು ತಿಗಲೈತು ನಕ್ಲು ತಿಮಿಂಗೆಲ್ಲ ಲೆಕ್ಕ ನೀಂದು ನಕ್ಲು ಮಾತೆರ್ಲ ನೀರುಡು ಮುರ್ಕುದು ಸೈತರಣ್ಣ. ಯಾನಪ್ಪಗೆ ಎಲ್ಲಿಯ ಬದುಕುದು ಒರಿನ ಯಾನ್ ಒರಿಯನೆ ಎಂಕ್ ನೀಂದೇರ ಬರ ಆಂಡಲ ಯಾನ್ ಬದುಕುದು. ಇದಕ್ಕೆ ಕಾರಣದಾನೆ ಗೊತ್ತುಂಡ ಅಲ್ಲಾಂಡೆ ಕುದುರತ್ತು ಕಂಡೋರಿಲ್ಲ. ದೇವರನ ಮಹಿಮೆನ ಈ ಪ್ರಪಂಚದ ತೆರಿನ ಕ್ಲಿಚ್ಚಣ್ಣ. ಓಡ ಮುರ್ಕನಾಗ ಕಣ್ಣು ಮುಚ್ಚಿದ ಅಲ್ಲ ಅವನೊಂಜಿ ಎನ್ನನೆ ಗೊತ್ತುಂಡ ಎಂಕ್. ನಾಲೈನ ದಿನ ಓಲಿತ್ತೆಂದೆ ಗೊತ್ತಿಜ್ಜಿ. ಐನ ದಿನ ಸಮುದ್ರ ಬರಿಯ ಪೊಯ್ಯಡಿಯಾನ ಮೂರ್ದಿತ್ತೆ ಮರಕಳೇರು ಮೀನು ಮತ್ತು ನಕ್ಲು ಬಾರಿ ಎಡ್ಡೆ ನಕ್ಲು ಎನ್ನ ಲಕ್ಕಾಯರು ಮೋನಿಗೆ ನೀರು ಪಾಡಿಯರು ಪರಿಯರು ನೀರು ಕೊರಿಯರು ಎನ್ನ ಅರಸುಲ್ ನಾಡಿಗೆ ತಂದು ಪೋಯರು. ಅರಸುಲು ಏರುಂದು ಗೊತ್ತಾಂಡತೆ ಮೂಲ್ಕಿದ ದುಗ್ಗಣ್ಣ ಸೇವಂತೇರು ಬಾರಿ ಎಡ್ಡೆಂದನಾರು ಏನನ್ನ ತರೆಡ್ದು ಕಾರು ಮುಟ್ಟ ತುಯರಿ ಎನ್ನಡ ಕೇಂಡೇರು ನಿಕ್ಕ ಊರುಗು ಬೋಡ ಮಗ ಬಂಡದು ಬೋಡ್ಚಣ್ಣ ಮೂಲೇದಾದಣ್ಣ ವ್ಯವಸ್ಥೆ ಮಲ್ತು ಕೊರ್ಲೆ ಪಂಡದ ಅರಸುಳ್ಳ ಪಂಡೆ ಅಂಚ ಅರಸುಲೆಂ ಕೊಂಚ ವ್ಯವಸ್ಥೆ ಮಲ್ತದು ಕೊರಿಯರು ಒಂಜಿ ಪೀಡೆ ಮಲ್ತದು ಕೊರಿಯರು. ಪೀಡೆ ಬಂಡ ಉಪದ್ರ ಒತ್ತಿಯೆ ಪೀಡಿಯೆ ಪೀಡಿಯೆ ಒಂಜಿ ಬೇರದ ಕಟ್ಟೆ ಅಂಗಡಿಯಿಂದ ಬಲ್ಪರತ್ತ ಒಂಜಿ ಅಂಗಡಿ ಮಲ್ತದು ಕೊರಿಯರು ಬೇರಗೆ ಸುರುಮಲ್ತೆ ಸತ್ಯ ಧರ್ಮದ ಬೇರಣ್ಣ ದಿನಡ್ ದಿನ ದಿನಡ್ ದಿನ ಬೇರೆ ಹೆಚ್ಚಿಗೆ ಅದು ಇತ್ತ ಎನ್ನ ಸ್ಥಿತಿ ಓಡೆ ಮುಟ್ಟ ಎತ್ತದನ್ನು ಗೊತ್ತುಂಡೇರಿ ತೋಜನಂಚಿನ ಬಂಡಸಾಲೆ ಏರ್ನ ಮೂಜು ಮಾಳಿಗೆದ ಇಲ್ಲಿ ಏರ್ನ ಮೂಜು ಬುಲೆಯಪ್ಪನ ಕಂಡ ಏರ್ನ ತಾರದ ಕಟ್ಟಬುಣಿ ಏರ್ನ ಎನ್ನ ಒಂದು ಯಾನು ಪನಂದಣ್ಣ ಏಪಲ ದೇವರು ಕೊರ್ನೈನು ಎನ್ನ ಒಂದು ಆಂಕಾರಡು ಪನಿಯರ ಬಲ್ಲಿ ದೇವರು ಕೊರ್ನೈನು ನಮ್ಮ ಒಂದು ಬರಡು ದೇವರು ನಂಗೆ ಬೋಡಾಯಿನತ್ತು ಕೊರ್ತೇವೆ ಕಣ್ಣು ಕೊರ್ತೇವೆ ಕೈ ಕೊರ್ತೇವೆ ಕಾರು ಕೊರ್ತೇವೆ ಈ ರೂಪ ಕೊರ್ತೇವೆ ಬೋಡಾಯಿನತ್ತು ಸಂಪತ್ತು ಕೊರ್ತೇವೆ. ದೇವರು ನಂಗೆ ಸಂಪತ್ತು ಕೊರಿಬುಕ್ಕ ದೇವರಿಗೆ ನಮ್ಮ ಗೇಣಿ ಕೊರಡು ದೇವರಿಗೆ ಗೇಣಿ ಕೊರ್ರ ನವೀರೆ ಗೊತ್ತುಂಡ ದೇವಸ್ಥಾನಕ್ಕೆ ಪರಕೆ ಸಂದಾವನ ಅತ್ತಣ್ಣ ಪಳ್ಳಿಗೆ ನೇರ್ಚೆ ಕೊರ್ಪುನ್ಲತ್ತು ದೇವರನ ಸೃಷ್ಟಿಡಿ ಪ್ರಪಂಚಡಿ ಏತೋ ಜನ ಪಾಪದ ಉಳ್ಳೇರು ಒಂಜಿ ಪೊರ್ತುದ ನುಪ್ಪುಗೆ ಗತಿಜ್ಜಾದನಕ್ಲಿ ತುತ್ತೆರೆ ಕುಂಟಿಜ್ಜಾದನಕ್ಲಿ ಜೆಪ್ಪೆರೆ ಇಲ್ಲಿಜ್ಜಾದನಕ್ಲಿ ಅಕ್ಕಲಿಗೆ ನಮ್ಮ ಸಹಾಯ ಮಲ್ಪಡು. ಎನ್ನ ಇಲ್ಲಗೆ ಏರೇ ಬರಡು ವಾ ಜಾತಿದಯನ ಬರಡು ವಾ ಧರ್ಮದಯನ ಬರಡು ಇನಿ ಮುಟ್ಟ ಯಾನ ಇಜ್ಜಿ ಮಂತಿಜಿ ಎನ್ ಕಾಪುನಾತಿ ಯಾನ ಸಹಾಯ ಮಲ್ತೊಂದುಲ್ಲೆ. ಐದು ಅವರ ಮೂಲಿತ್ರಕ್ಲೆ ಮಾತೆರಗಲ ಎನ್ನ ಪರಿಚಯ ಉಂಡು ಎನ್ನ ಪುದರು ಬಪ್ಪೆ ಬಂಡಿದು ಯಾನು ಬೇರಂಗ ಸುರು ಮಲ್ತಿ ಬುಕ್ಕ ಎನ್ನನು ಬಪ್ಪ ಬ್ಯಾರಿ ಇಂದಲೆ ಪೆರೆ ಸುರು ಮಲ್ತೆ ಇತ್ತ ಏನಡ ಕಾಸಾಂಡ ಏನನ ಮಾತೆಲ್ಲ ಬಪ್ಪ ಸಾವುಕಾರರು ಬಪ್ಪ ಸಾವುಕಾರ ಇಂದಲೆ ಎತ್ತೊಂದುಲ್ಲೆ ಅಣ್ಣ. ಜಾತಿ ಜಾತಿ ಪಂಡದು ಇನಿ ಕೋಡೆ ನಮ್ಮ ಹಾಕೊಂದಿಲ್ಲ ಜಾತಿ ಏತಣ್ಣ ಈ ಪ್ರಪಂಚಡು ರಡ್ಡೇ ರಡ್ಡು ಜಾತಿ ಒಂಜಿ ಆಣ ಜಾತಿ ಬುಕ್ಕೊಂಜಿ ಪೊಣ್ಣ ಜಾತಿ ಬಾಕಿ ಪೂರ ನರಮಾನಿಲಯನ ನಮ್ಮ ಸೃಷ್ಟಿ. ದೇವರಿಗೆ ಜಾತಿ ಭೇದ ಇಚ್ಚಣ್ಣ ಪ್ರಾಣಿಲಗೆ ಜಾತಿ ಭೇದ ಇಚ್ಚಿ ಬುದ್ಧಿಜೀವಿಲು ಪನ್ಪುನ ನಂಕ್ ಮಾತ್ರ ಜಾತಿ ಭೇದ. ಇದಕ್ಕೊಂದು ಎಲ್ಲೇ ಉದಾಹರಣೆ ಕೊರ್ಪೆ. ದೇವರಿಗೆ ಜಾತಿ ಭೇದ ಇಚ್ಚಿ ಬಂದನೆಗೆ ಒಂದು ಉದಾಹರಣೆ. ಮುರಣಿ ಬರ್ಸ ಬತ್ತುಂಡಾತ, ಬರ್ಸ ಬನ್ನಗ ಈರ್ನ ತೋಟಗಳ ಬತ್ತದಲ್ಲಿ ಎನ್ನ ಕಂಡಗಳ ಬತ್ತದಲ್ಲಿ. ದೇವರಿಗೆ ಜಾತಿ ಭೇದ ಉಂಡು ಅಂಡ ಈರ್ನ ತೋಟಕ್ಕೆ ಮಾತ್ರ ಬರುಡಿತೀನಿ, ಎನ್ನ ಕಂಡಗ ಬರಬಲ್ಲಿದ್ದೀನಿ. ಅತ್ರನಾಂಡ ಎನ್ನ ಕಂಡಗ ಮಾತ್ರ ಬರುಡಿತೀನಿ, ಈರ್ನ ತೋಟಕ್ಕೆ ಬರಬಲ್ಲಿದ್ದೀನಿ. ದೇವರಿಗೆ ಜಾತಿ ಭೇದ ಇಜ್ಜಿ, ಪ್ರಾಣಿಲೆಗಳ ಜಾತಿ ಭೇದ ಇಜ್ಜಿ ಪನ್ಪನೆಗೆ ಒಂಜಿ ಉದಾಹರಣೆ ಕೊರ್ಪೆ. ಈರ್ನ ಮಾಡಿಡು ಗೂಡು ಕಟ್ಟನಂಚಿನ ಒಂಜಿ ಪಾರಿವಾಳ ಅವು ಎನ್ನ ಜಾಲಿಗೆ ಬತ್ತದ ಬಾರಿನ ಬೆಲ್ಪುಜ. ಅವು ಬೇರಿನ ಜಾಲು ಬಂಡದ ಆ ಪ್ರಾಣಿ ಎನ್ನುಂಡ, ಆ ಪಾರಿವಾಳ ಎನ್ನುಂಡ. ಅಪಗಾಂಡ ದೇವರಿಗಳ ಜಾತಿ ಭೇದ ಇಜ್ಜಿ, ಪ್ರಾಣಿಲೆಗಳ ಜಾತಿ ಭೇದ ಇಜ್ಜಿ. ನರಮಾನಿಲಾಯಿನ ನಮ ಮಾತ್ರ ಜಾತಿ ಜಾತಿ. ಇರಡ ಪಾತಿರದ ಪೊರ್ತು ಇನ್ನ ಗೊತ್ತಾಯ್ತು. ಬೇಜಾರು ಮಲ್ಪೊಡ್ಚಿ. ಇರೆಗ್ ಪರಿಯರ ಯಾನ ದಾಲ ಕುರಿಚಿ. ಇರೆಗ್ ದಾದ ಓಡು ಪರಿಯರ? ಯಾನ್ ಪರಿಯರ. ಪರಿಯರ ಕೋಲು ಬರ್ನೀರು. ಯಾನ್ ಬಂದಾಗ ಈರ್ನ ಕಟ್ಟ ಬಂದಿದ್ದು ರೊಟ್ಟಿ ಬೊಂಡಲಿತ್ತು. ಎನ್ನ ಕಟ್ಟ ಬಂಡಿಡ್ದು. ಅಂದೆ. ಆ ಗೆಂದಾಳಿದ ಬೊಂಡ. ಅಂದೆ. ಕೈಕೆ ಎಕ್ಕನು. ಅಂದೆ. ರಡ್ಡು ಪರಿಯರ. ರಡ್ಡು ಪರಿ. ಅವು ಏರ್ನ ಕಟ್ಟ ಬಂಡಿಂದು ಗೊತ್ತುಂಡೇರಿ. ಅವು ನಮ್ಮವತ್ತೆ. ಎಂಚ? ನಮ್ಮವು. ಬೋಡಗಿ ಎಕ್ಕಡಿಯಾನ ತಿಗಲೆ ಬಟ್ಟುದು ಬಣ್ಣೆತ್ತ ಎಂ ನಮ್ಮವನು ಅಂಚಾರ ಬೊಂಡ ಬರಿಯರು ಬೊಂಡ ಬರಿಯರತ್ತ ಇರು ಇರ್ನ ಬಂಜಿ ಸಂಪಾಂಡತ್ತ. ಎನ್ನ ಮನಸ್ಸುಗಳ ಸಮಾಧಾನ ಆಗ. ನಮ ತಾರೆದ ಮುದೆಲುಗು ನೀರು ಮೈಪೋಲಿ ಎತ್ತಂದೆ ಆ ಬೊಂಡದ ಉಲೈ ಆ ಚೀಪೆದ ಅಮೃತ ಸಮಾನವಾಯಿನ ನೀರು ನಮ ಏತ್ ಬುದ್ಧಿವಂತರ ಲೈಟ್ ದಿಂಜ ರಾಪಣ್ಣದ ಮಾಡುದು. ಅವು ದೇವರೇ ದಿಂಜ ಒಡ್ಚ. ಈರಡ ಕುಸಲ ಮಾತರ ಕಾರಣ ಉಂಡಿಯೇ. ದಾನೆ? ಈರ್ನ ಕುಟುಂಬಲ ಎನ್ನ ಸಂಸಾರಲ ಏತೋ ವರ್ಷದಿಂಚ ಅನ್ಯೋನ್ಯ ತಡಿತಿ ಕಾರಣ. ಅಂದೆ. ಯಾನ್ ಈರಡ ಕುಸಲವಾತೇನೆ. ಅವು ಎಂಚ? ಈರೆಗೆ ವಿಷಯನೇ ಗೊತ್ತಿಜ್ಜತ್ತ. ಈರ್ನ ಅಮ್ಮೇರು ಯಾನು, ಈರ್ನಪ್ಪೆ ಎನ್ನ ಬೇರ್ದಿ, ಈರು ಎನ್ನ ಮಗೆ. ಓಯ್, ಎಂಚ? ತತ್ತಿನ. ಈರ್ನ ಅಮ್ಮೆಲ್ಲ ಯಾಲ್ಲ, ಈರ್ನ ಅಪ್ಪೆಲ ಎನ್ನ ಬೇರ್ದಿಲ್ಲ, ಈರ್ಲ ಎನ್ನ ಮಗಲ. ನಮ್ಮ ಆತ ಅನ್ಯೋನ್ಯ ತಿಳಿದನಿಟ್ಟು ಕುಸಲ ಬರ್ತೇನೆ. ಬೇಜಾರು ಮಲ್ಪೊಡ್ಚಿ. ಮೂಜಿ ದಿನದ ಜೀವನ ನರಮಾನಿ. ನಮ್ಮ ಪರಸ್ಪರ ಬೇಜಾರು ಮಲ್ತದೆ ಮೋನೆ ಬಾಪಾದ ದಾದ ಪ್ರಯೋಜನ? ತಿಳಿತು ಒಂದು ಜೀವನ ಮಲ್ಪೊಡು. ಆಯುಷ್ಯಗಳೆಂಟೆ, ಆರೋಗ್ಯಗಳೆಂಟೆ. ಯಾನು ಬಿದಾಟಿ ಒಡೆಗಂದು ಗೊತ್ತಂಡ. ಯಾನು ಒಂಜಿ ಮಲ್ಲ ಮಂಜಿನ ಗೆತ್ತದಂಡ. ನನ್ನ ಕಾಸು ಮಲ್ಪೊಡು ಪನ್ಪುನ ಹಟಲ ಇಜ್ಜಿ, ಚಟಲ ಇಜ್ಜಿ. ಆಂಡಲ ಒಂಜಿ ಮಂಜಿನ ಯಾನು ದಾಯ ಕೆತ್ತಾಯಿನಿ. ಒಂಜಿ ಮಂಜಿನ ನಮ್ಮ ನೀರು ಗುಡಿಯಂದಂಡ 50 ಜನಕ್ಕೆ ಕೆಲಸ ಆಪುಂಡು, 500 ಜನಕ್ಕೆ ನುಪ್ಪಾಪುಂಡು. ನಮ್ಮ ಊರುದ ಒಂಜಿ ನಿರುದ್ಯೋಗದ ಸಮಸ್ಯೆ ಪರಿಹಾರ ಆವಡು ಪನ್ಪುನಂಚಿನ ಉದ್ದೇಶಡು ಯಾನು ಒಂಜಿ ಮಂಜಿನ ಕೆತ್ತಾದೆ. ಐದು ಎಲ್ಲಂಜಿ ಶುಕ್ರವಾರ ನೀರಿಗೆ ಜಪಡ ಅವರಿ ಬಂಡದು ಎಂಕಲ್ನ ಮುಕ್ರಿ ಚಪಣ್ತೇನೆ. ಅಪಗಂಡ ಐಕು ದುಂಬ ಐತ ಕೆಲಸ ಸಂಪೂರ್ಣ ಅವಡು. ಕೆಲಸದಲ್ಲೇ ಇತ್ತ ಓಡದ ಕೆಲಸ ಓಡೆ ಮುಟ್ಟ ಎತ್ತುಂಡು. ಆಯ್ಡಕ್ಕೇನು ಲೆಪ್ಪು ಏ ಮೋನೆ ಉಸ್ಮಾನೆ, ಉಸ್ಮಾನೆ, ನೀ ಏಡಂಡು ಮೋನೆ. ಉಡಿಯಗೆ ಒಂತೆ ನಿದ್ರೆ ಹೆಚ್ಚಿಗೆ ಬೇಕು. ಅಯ್ಯ, ಓಲು ನಾಣ ಜೆತ್ತುದುಲ್ಲ ಏನದ ಅನ್ನ ಯಾನ್ ಲಕ್ಕ ಓಡಾದಲ್ಲ ಬರು ಏನೋನೆ. ನಾನು ಉಂಡು. ತುಯರನ್ನ ಪುಚ್ಚದ ಲೆಕ್ಕ ಬತ್ತದು ಎನ್ನ ಪಿರ ಅವಡು ಅಂತಂದೆ. ಯಾಮ ಎನ್ನ ಎದುರುಡೆ ಉಂತುನಾಯನ ಎತ್ತ ಯಮೋನೆ. ನೀ ಬೆಚ್ಚ. വെച്ചിട്ടില്ല. ಎಂದ ಬೆಚ್ಚಿಟ್ಲ? നിങ്ങ വെച്ചിട്ടില്ലല്ലേ? ತುಯರ ಆಯನ ಒಂಜಿ ನಿಷ್ಠೆ ತುಯರ. ಯಾನು ಉಣಂದೆ ಆಯ ಉಣ್ಪುನೇ ಅತ್ತೆ. ಉಂಡನಾಂದು ಕೇಳಿ ನೀರು ಉಣ್ತಿಗೆ ಹಿಡಿದವ್ರು ಯಾನು ಉಣ್ತಿಗೆ. ಯಾನು ಉಣಂದೆ ಆಯ ಉಣ್ಪುಣೆ ಎತ್ತು, ಯಾನು ನೀರು ಬರಂದೆ ಆಯ ನೀರು ಮುಟ್ಟುನೆ ಎತ್ತು. ಯಾಮೋನೆ. ನೀ ಕುಳ್ಚ? കുളിച്ചിട്ടില്ല. ಎಂದ ಕುಳಿಚಿಟ್ಲ? നിങ്ങ കുളിച്ചിട്ടില്ലല്ലേ? ಎನ್ನ ಮರ್ಯಾದೆ ಎತ್ತರಿಗೆ ಮೀಯನ ಅಂದು ಕೇಂಡೆ. ಈ ಜೀವಂಡೆ ದಾನೆ ಮೀತಿಜ ಈರು ಮೀತಿಜತ್ತ. ನೀರು ಮೀತು ನೀರು ಜನ. ಏರು ಬಂಡಿಗಣ್ಣ ಯಾನು ಪುಲ್ಯ ಗಾಂಡ ಬೀದಿ ಎನ್ನ ಶಾಸ್ತ್ರ ಓದ್ತದೆ. ಇಡಕ್ಕೆ ಬರ್ತದಾತ ನಾವು ಆಯ್ಗೆ ಓದ್ತೀವಿ. ಯಾಮೋನೆ. ഞമ്മ ഇസ്ലാം ദിവസത്തേക്ക് 5 പ്രാവശ്യം കുളിക്കണം. ഒക്കോ. 5 പ്രാവശ്യം നിസ്കാരം ചെയ്യണം. ഒക്കോ. പക്ഷെ ഇപ്പൊ തണ്ണി കുറവുണ്ട്. ഒക്കോ. അതുകൊണ്ട് ഒരു പ്രാവശ്യം അങ്ങ് കുളിക്കണം. ഒക്കോ. ഇനി ಒಂಜಿ ಒಣಸು ಮಲ್ಪುನ ಒಂಜಿ ಪೊರ್ಲುನುಂಡತ್ತ. ಎಂಕ್ ಪಣ ಇತ್ತಿನ ನಿದ್ರೆ ಬರಂದಣ್ಣ. ಮಧ್ಯಾಹ್ನ ಎನ್ನ ಒಟ್ಟಿಗೆ ಬಟ್ಟಲು ತೀದು ಒಣಸಿಗೆ ಕುಲ್ಲುವೆ. ನುಪ್ಪು ಬಾಡದು, ಕಜಿಪು ಬಾಡದು ಯಾನು ಒಣಸು ಮಲ್ಪೆರೆ ಸುರು ಮಲ್ತಿನ್ನಲ್ಲ, ಬೇ ಉಣಿಯರ ಸುರು ಮಲ್ಪಾಯೆ. ಎನ್ನ ಮೋನನೇ ತೂವೊಂದು ಕುಲ್ಲುವೆ. ದಾಯೆ ಯಾನು ಪನೋಡಾಯಗಿ ಉಣು ಒಂದು ಬೊಕ್ಕ ಸುರು ಮಲ್ಪೆ. ಬೊಕ್ಕ ಸುರು ಮಲ್ತುಂಡಣ್ಣ ಕತ್ತಲೆ ಅಂಡಲ ಉಣ್ ಒಣಸುನ ಉಂತವನೆ ಉಣುಪುನೈನು ಉಂತಾವ. ಯಾನು ಮಧ್ಯಾಹ್ನ ಲಕ್ಕದ ಎನ್ನ ಕೈನ ದೆಕ್ಕದ ಬಟ್ಟಲು ದೀಂಡಲ ಇಂಬೆ ಉಣೊಂದೇ ದಾಯ ಗೊತ್ತುಂಡ. ಬೊಕ್ಕ ಯಾನ ಆಯನ ಕೈತಲ ಹೋದು ಉಂತಾಲ ಅಂದು ಬಂದ ಬೊಕ್ಕ ಉಂತಾಲ. അതൊക്കെ. അല്ലെ അന്തിಗೆ യമോനെ. നിന്നെ വിളിച്ചെന്തിനറിയോ? എന്തിന്? നമ്മളെ മഞ്ഞിന്റെ പണിയെടുത്തോളെത്തി. അത് ഇന്നലെ ആയിട്ടില്ല, ഇന്നായിനി. ಎಂಚ? ಕೋಡೆ ಆತಿಜಿಗೆ ಕೋಡೆ ಕತ್ತಲೆಗೆ ಕೆಲಸ ಆತಿಜಿಗೆ ಇನಿ ಕಾಂಡೆ ಆತನಿಗೆ ರಾತ್ರಿ ಇಂಬಿಯನ ಅಮ್ಮೆ ಬತ್ತದು ಓಡನ ಗೆತ್ತಾಯಿ എങ്ങനെ പണി പണി ചേലായി ಕೆಲಸ ಪೂರ್ಣ ಆತನಿಗೆ ಯಾ മോനെ മറ്റന്ന വെള്ളിയാഴ്ച നമ്മളെ മഞ്ഞിനെ വെള്ളത്തിലേക്ക് കേർക്കണം, മഞ്ഞയാൾക്ക് പോണോ, അതിൽ എന്ത് ചരക്ക് കേറ്റണോ, ഇതെല്ലാം നീ എഴുതിട്ട് വെക്കണം. ഇത് നീ എഴുതിട്ട് വെക്കണം, നീ എഴുതിട്ട് വെക്കണം. ഞാൻ പണ്ണിങ്ങനെ പൺപുണാണ് ಅವು ದುಂಬೊಂಜಿ ಉಂಡತ್ತ ಮಧ್ಯ ಬಂದ್ಬಿಡು ಆ ಪಣ್ಣ ಶಬ್ದನೇ ಪಣೋದು ಅಚ್ಚ അങ്ങനെയല്ല എഴുതിട്ട് വെക്കണം. എഴുതാൻ എന്തുണ്ട്? കിതാബ്. കിതാബ് എയിൽ എഴുതുന്നേ? ഇതായിരുന്നു മോനെ നിനക്ക് കിട്ടിയത്. അത് മുന്നാണ് ഉറുസിന് കടന്നത്. നല്ലേ നോക്കാം നിക്കട്ട്. ഇത് പുതിയ കിതാബല്ല മോനെ, ഇത് അപ്പളത്തിന്റെ പോലെ എന്തിങ്ങനെ ഇനി കൊറേ എഴുതി. എന്ത് കണക്കിത്? അത് ഗിരീഷ് കട എടുത്തത്. ഗിരീഷ് ರೈಲು ಸಾಲದೆತ್ತನ ಲೆಕ್ಕನ ಆರು ಮುರಾಣಿ ಒಂಜಿ ಸಾವಿರದ ಎತ್ತೇರು ಕೋಡ ಐನ ಪಿರಗ ಅಂತ ಗುರ್ತೇರ ಅಡಗೆ ಲೆಕ್ಕಾಚಾರ ಮುಗಿತು. ಎಂಚಿನ 3000 ಬಾಕಿ ಉಂಡು. ನಾನು 3000 ಬಾಕಿ ಆರು ಅವೆಂಚ 1000 ಓರು ಕೇಟದು 1000 ಆರು ಕೇಂಡಿನಿ 1000 നിങ്ങൾ അവർക്ക് കൊടുത്തത്. ഞാൻ കൊറുന്നി 1000 ആൾ കൊടുത്ത് നിങ്ങൾ കൊടുത്തത്. വാപ്പാസ് പൊറിയറ് മുಗಿണ്ട് 3000 ബാക്കി. ಅವೆಂಚ ಆರು ಕೇಂಡಿ ಬೆಟ್ಟಿಗೆ 1000 ಬರೆ ಯಾನು ಕೊರಿ ಬೆಟ್ಟಿಗೆ ಐತ ತಿರ್ತು 1000 ಬರೆ ಕೂಡ ಆರು ವಾಪಾಸ್ ಕನತದ ಕೊರಿ ಬೆಟ್ಟಿಗೆ ಕೂಡ 1000 ಬರೆ 3000 ಬಾಕಿ ಉಂಟು. ಬೊಕ್ಕದಾನೆ ರಡ್ಡು ಮಾಳಿಗೆದಲ್ಲಿ ರಡ್ಡು ಕಾಸು ಮಾಡ್ತೀನಿ ಅತ್ತಣ್ಣ ದೇವರ ಎಂಚ ಕಾಸು ಮಾಡ್ತೀನಿ ಅತ್ತ ಆ ಎಂಚ ಬರೇನೆಗೆ ಯಾರು ದಾದ ಮಾಡ್ಕೊಂಡು ಯಾ മോനെ അങ്ങനത്തെ പൈസ ഞമ്മക്ക് വേണ്ട മോനെ, അത് ഹറാമ്, അത് അല്ല നീ സമാധാനാവേല അതിനെ കൊത്ത് വേണ്ട. എന്താ എല്ലാവരും കൊടുത്തത് ഇങ്ങനെ കൊത്തെങ്കിൽ നിങ്ങൾക്ക് എന്ത് വേണ്ടേ? ಓ എന്നൊന്ന് ಉದ್ದಾರ ಮಲ್ಪೆರ ಮಿತ್ತಿಡ್ದು ತಿರ್ತಿ ಜತ್ತನೆ ಮಾತೆರಗಳ ಇಂಚ ಕೊರ್ನೇನೆ ನಮ್ಮ ಹಾಕೊಂಡ ಈರೆಗೆ ದಾದ ಉಂಟು ಒಂದು ಎಂಕ ಅಂಚಿತನ ಕಾಸು ಬೋಡ್ಚಿ ಅವು ಹರಾಮು ಐಕ್ ಕಪ್ಪು ಹಣ ಅಂದ್ ಬಂದ್ಪೇರು. ಕಪ್ಪು ಹಣ ಇನ್ನಿನ್ನು ಉಳಿಲಿಕ್ಕಿಲ್ಲ ಮಗ, ಅದನ್ನು ಹೊಡಿ. ಗೊತ್ತಿಲ್ಲ ಕೊಡು. ಅಯ್ಯೋ ಇಂಬೇರೊಂಜಿ ಅವಸ್ಥೆ. ಪಾತೆರ ಸುರುಮಲ್ ತಿಂಡ ಒಕ್ಕು ಬರೇರ ಸುರುಮಲ್ ತಿಂಡ ನಕ್ಕು ಬೋಡು ಬೋಡು ಅವು ಪೋದು ಉಂತುನೆ ಕಡೇತ ನಿಲ್ದಾಣ ಒಕ್ಕ ಪೋಪುಜಿ ನನ್ನ ಓಡಿಗೆ ಪೋಪುನೆ ಪೋಯರ ಜಾಗೇಜಿ ಬರೇಲ ಮಟ್ಟಂದ ಬೆಳ್ಳಿಯಾಶೆ ಏ ಮೈಗೆ ದಾಯಿಗೆ ಬಾಡುವೆ കേട്ടുന്നില്ല കത്തുന്നില്ല ഇല്ല അത് my കീഞ്ഞിട്ടില്ല. ഇങ്ങ് കൊടു നോക്ക ഇപ്പൊ നോക്ക് മജി ചത്തുണ്ട്. മറ്റന്ന വെള്ളിയാഴ്ച മറ്റന്ന വെള്ളിയാഴ്ച നമ്മളെ മഞ്ഞിനെ നമ്മളെ മഞ്ഞിനെ വെള്ളത്തിലേക്ക് കീക്കണം വെള്ളത്തിലൊക്കെ കീക്കണം. മഞ്ഞ് നേരെ മൽപ്പേക്ക് പോണോ? മഞ്ഞ് നേരെ മൽപ്പേക്ക് പോണു. ഏടക്ക് പോണോ? ഏടക്ക് പോണു. അതിന് ഏതണ്ട ഞാൻ നിന്നോട് ചോദിച്ചത് ഏടക്ക് പോണോന്ന്. മൽപ്പേക്ക് പോണോ? മൽപ്പേക്ക് മൽപ്പേക്ക് പോയിട്ട് ಈ ಎಂಚಿನ ನೃತ್ಯ ಮಲ್ಪುಂಡು ಎನ್ನ ಸರ್ರಂತೆ ಮಲ್ಲೆ ಐನ ಒಂಜಿ ಒಂಜಿ ಮೈ ಮಜಿ ಜಪ್ಪಡು ಪಂಡದು ಯಾನ್ ಇಂಚ ಮಲ್ತೆ ಅಪಗ ಒಂಚೂರು ಎನ್ನ ಸರ್ರ ಬಂದುಂಡು ಐನ ಮಕರ್ ಮಲ್ಪುಂಡು పొట్టడ ಒಂಜಿ ಬೊಡಿ ಮಲ್ತುಂದಪ್ಪ ನಿನ್ನ ಸೀತ್ರಿ ಏರಗಳ ಗೊತ್ತಾಪುಜಿ ಎನ್ನಡ್ಚೋ. അയാൾക്ക് മൽപ്പേക്ക് പോണോ? മൽപ്പേക്ക് പോണു. മൽപ്പേക്ക് പോയിട്ട് മൽപ്പേക്ക് പോയിട്ട് ആടുന്ന് ആടുന്ന് മത്തിയ മത്തിയ അയിലയ അയിലയോ വട്ടിമത്തിയ വട്ടിമത്തിയോ എന്ത് മണ്ണ കട്ടിയോ എന്ത് മണ്ണ കട്ടിയോ അത് എഴുതണ്ട. അവന് പാത്രം ഉണ്ടത്തവാ മണ്ണ കട്ടിലാവുന്നു അതിന് ഇമ്പയുടെ മണ്ട മണ്ണം കട്ടി പറയൊന്നുമില്ല. ആക്കൈന് മണ്ണൻകെട്ടിനെ കൊത്തി മണ്ണൻകെട്ടി എന്തായി? മണ്ണൻകെട്ടി പൊടിയായി. പൊടിയാണ്. കേട്ടണം? കേട്ടിട്ട് കേട്ടിട്ട് നമ്മളെ മഞ്ഞി നേരെ ഗോവക്ക് പോണം. നേരെ ഗോവക്ക് പോണം. ഗോവക്ക് പോയിട്ട് ആടെ ചരക്ക് കീക്കണം. ആടെ ചരക്ക് കീക്കണം. കീച്ചിട്ട് കീച്ചിട്ട് ആടുന്ന് ആടുന്ന് അരിയ അരിയോ ഗോതമ്പ ഗോതമ്പോ പർത്തിയ പർത്തിയോ കിട്ടിയ സാധനം കേട്ടണം. കിട്ടിയ സാധനം കേട്ടോ. കേട്ടിട്ട് കേട്ടിട്ട് മഞ്ഞി മഞ്ഞി ആദിലെ ഇങ്ങോട്ട് വരണം. ആദിലെ ഇങ്ങോട്ട് വരണം. യാ മോനെ, എനിക്ക് വയസ്സായി മോനെ, ഇനി എത്ര കൊല്ലം ജീവിക്കുന്നു പറയാൻ കഴിയാ. നിങ്ങക്ക് കുറച്ച് പൈസ തരുന്നേ, നീ കച്ചവടം ചെയ്യണോ, നീ ഒരു കല്യാണം കഴിക്കണോ, 4 കുട്ടികൾ അച്ഛനാണോ, നിന്റെ കാലിലേ നീ എനിക്ക് ബോർഡുണ്ട് വാ ನಮೂನೆ ಉದ್ಧಾರ ಮಾಡ್ತೀನಿ ನಿಂಗೆ ಗೊತ್ತಾಗ. ಯಾನ ಆಯಗ ಉಪದೇಶ ಮಲ್ತೀನಿ ಎಂಕ್ ಪ್ರಾಯ ಅಂಡು ನನ್ನ ಏತು ವರ್ಷ ಬದುಕು ಎಂದು ಬಣಿಯರಾಬುಜಿ ನಿಕ್ಕೊಂತೆ ಕಾಸು ಕೊರ್ಪೆ ಈ ಒಂಜಿ ಮದುಮೆ ಅವಡು ಸ್ವಂತ ಬೇರೆ ಸುರು ಮಲ್ಪೊಡು ನಿನ್ನ ಕಾರಿಡೆ ಈ ಉಂತೋಡು ನಾಲು ಜೋಕುಲ ಅಮ್ಮೆ ಅವಡು ಅಂದು ಆಯಗೆ ಯಾನು ಉಪದೇಶ ಮಲ್ತೀನಿ ಆಯ ಐನು ಪೂರ ಬರೆಯೊಂದು ಬಹುಶಃ ಎಲ್ಲೆಂಬಿಗೆ ಯಾನು ಮದ್ಮೆ ಮಲ್ಪಂಡ ಬರೆದೇ ಜೋಕ್ಲು ಮಲ್ಪೆ ಅನ್ನೋದಾನ ಅದು ಒಂದು ಬೇಡ ಮನೆ ಈ ಬರೆಪುನ ಬೋಡ್ಚಿ ಯಾನು ಬಣ್ಣ ಪೂರ ನಿಕ್ಕು ನೆನಪುಂಡತ್ತ ಬರ್ಬಂಡು. ಆ? ಅವು ಪುಸ್ತಕ ಅಣ್ಣ ಇಂದು ಬರೆ ಮೆಂಚಿನ ಅಂತ ಗೊತ್ತಾಪುಂಡ ಇಂದು ನಮ್ಮ ಬಟ್ಟನ ಜಾಲಗ ಅಂಬಿ ಹಿಡಿದ್ಲೆಕ್ಕ ಇಂದು ವಾ ಲಿಪಿ ಬಂಡದ ಏರೆಗಳ ಅರ್ಥ ಮಲ್ಪೆರೆ ಸಾಕು ಅದೇ ತೂಕನೇ ಇದೆ ಆಯ್ತಾ ಪೊರ್ಲು ನಿಂಚ ಈ ತೂವಡ್ಚೋ ನೀನೇ ಏದಿಂದ ಬೇಡ ಮನೆ ಆಯ್. ನೀನೇ ಓರ್ಮೆ ಬೆಚ್ಚೋಣ ಆಯ್. ಈ ಎಲ್ಲಾ ಸಂಗತಿನ ನೀ ತಲೆಲಿ വെച്ചോളണം ಆಯ್ತು ತಲೆಯಲ್ಲಿ ಬೆಚ್ಚ ഏ, കേട്ടോ ഇതിനെ? അങ്ങനല്ല പറഞ്ഞത് അല്ല. നിന്റെ ഓർമ്മയിൽ വെച്ചോളണം ಪುಸ್ತಕದಲ್ಲಿ ಅಲ್ಲ ಮಸ್ತಕದಲ್ಲಿ ಇಟ್ಟುಕೊಳ್ಬೇಕು. ಮಸ್ತಕ പറഞ്ഞ ಸಂಸ್ಕೃತ. ಆ. ಮಸ್ತಕದಲ್ಲಿ ಇಟ್ಟುಕೊಳ್ಬೇಕು. ನನಗೆ ಗೊತ್ತಾಯ್ತು. ಹಾ. ಮಸ್ಕತ್ತಲ್ಲಿ ಇಟ್ಟುಕೊಳ್ಳ ಮಸ್ತಕದಲ್ಲಿ ಅಪ್ಪರ್ತದೆ. ಮಸ್ತಕ ಮಸ್ತಕ. ഓർമ്മ വെച്ചോളണം. അതെ. ഇത് ഞാൻ പറഞ്ഞത് ഊര നിങ്ങക്ക് ഓർമ്മയുണ്ടോ? ഓർമ്മയുണ്ട്. ഒരിക്കൽ പറയാൻ കഴിയുമോ? പറയാം. പറഞ്ഞിരുന്നു നോക്കാം. തുടങ്ങട്ടോ. തുടങ്ങി. മറ്റൊന്ന് വെള്ളിയാഴ്ച ആ. നമ്മള് മഞ്ഞിനെ വെള്ളത്തിലൊക്കെ കീക്കോണു. കീക്കണം. മഞ്ഞിനേറെ മൽപ്പക്ക് പോണു. പോണം. എടക്ക് പോണു? അത് കേക്കണ്ട. ആ, മൽപ്പക്ക് പോണു. ആ. മൽപ്പക്ക് പോയിട്ട് അയിലയോ മത്തിയോ വട്ടി മത്തിയോ എന്ത് മണ്ണും കെട്ടിയോ അവിടെ മോനെ മണ്ണം കട്ടി ആർക്ക് മണ്ണം കട്ടി ഇടണ്ട, അത് വേണ്ട. പോട്ട്. നിറക്കോണു. ആ. നേരെ മഞ്ഞ് ഗോക്ക് പോണു. ആ. ഗോക്ക് പോയിട്ട് ചരക്ക് കീക്കോണു. ആ. ആടുന്ന് ഇങ്ങോട്ട് വരുമ്പോക്കു ആ. പരുത്തിയ ആ. നെല്ല ആ. ഗോതമ്പ ആ. അരിയോ ആ. തുണിയോ ആ. നിറക്കോണു. ആ. ആദ്യലെ മഞ്ഞ് ഇങ്ങോട്ട് പറഞ്ഞു. ആ. ഏ മോനെ, നീ ഇങ്ങനെ ആക്കിയെങ്കി എങ്ങനെ മോനെ എനക്കും ആയകൊഞ്ചി അവകാശ തിക്കിന് എന്നൊന്ന് മോനെ എന്തിൽ എപ്പര അവകാശ തിക്കുണ്ട് അഞ്ചമ്പി അവകാശ തിക്ക് വെട്ടി എന്നൊന്ന് മകെന്തിലെത്തി. ആയി ഇങ്ങ വാ. എനിക്ക് സമാധാനമായി. ആ. ഞാൻ പറഞ്ഞതെല്ലാം നിങ്ങക്ക് ഓർമ്മയുണ്ട്. ഓർമ്മയുണ്ട്. ഞാൻ ಬಂಡಿನ ಪೂರ ನಿಕ್ ನೆನಪುಂಡು. ಒಕ್ಕು. ಸಂತೋಷ. ಒಕ್ಕು. ಅಪ್ಪ ಗಂಡ ಎಲ್ಲ ಶುಕ್ರವಾರ ಆ. ಈ ಮೀದು ಆ. ನಮ್ಮ ಶಾಸ್ತ್ರನ ಪೂರ ಮುಗಿತದೆ. ಆ. ಸುಧರ್ ತಡೆ ಬರೋಣ. ആ കുളിച്ചിട്ട് പോയപ്പോ വന്ന് വേണ്ട. എന്ത്? പോയാൽ വേനത്ര വെള്ളം ഉണ്ടല്ലോ, പോയിട്ട് കുളിക്കാം. ಅನುಕೂಲ ಶಾಸ್ತ್ರ ಹೋದು ಸುದಟ್ಟು ಮುರ್ಕುಗಾಂಡ ಅದಾವೇಲ. ആ. രാവിലെ എണിച്ചിട്ട് കുളിച്ചിട്ട് ആ. നമ്മളെ ശാസ്ത്രം എല്ലാം ആക്കിയിട്ട് ആ. പിന്നെ പോയ അപ്പൊ. നീ എന്തിനു പപ്പ ഇടുന്നു? പപ്പച്ച. എന്തിനു പപ്പ ഇടുന്നേ? നമ്മള് മഞ്ഞ് വെള്ളത്തിൽ പോയി. മഞ്ഞ് നീരിടെ പോകണേ, അവ കുട്ടിയുടെ പോപ്പച്ചി. അമ്മോ പോകുമ്പോ ഒരു കല്ലിലൊക്കെ താഴ്ത്തി. കല്ലുക്ക് താകുണ്ട്. പൊക്കു. ആ, ദാ, ദാ. ചോര പൊട്ടി കല്ല് വന്ന് ചോര ചോര പൊട്ടി കല്ല് വന്നതല്ല. ആ. കല്ല് പൊട്ടി ചോര വന്നു. കല്ല് പൊട്ടി കല്ല് ചോര- കൂടാതെ നെത്തര്. പൊക്കു. ഓൽ, ഓൽ. എനക്ക് പേടിയാണ് പപ്പച്ച. എല്ലാം എന്താക്കുന്നു പപ്പച്ച? ಏ, ಮುಂತಾಲ ಈ ಪೋಡಿ ಕಾಪುಂಡು ಮಾಡಿದ ಒಬ್ಬೆ ಮಾಡಿ ಬೆಟ್ಟಿಗೆ ನಮ್ಮ ಸಮಸ್ಯೆ ಪರಿಹಾರ ಆಪುಂಡ. ಆ. ಓಲೊಂದು ತೋಜಾಲ. അതാ അവിടെ അതാ തട്ടി. കോപ്പായി എനക്ക് പേടിയാണ്. ಓ ದೇವರೇ, ದಾದ ದೃಶ್ಯ ಯಾನು ತೋಂದುಲ್ಲೆ. ಓಡ ನೀರಿಡು ಪೋಂದಿತ್ತಂದು ಒಂದು ಒಂಜಿ ಕಲ್ಲಿಗೆ ತಾಂಟುದುಂಡು, ಕಲ್ಲು ಪುಡಾದುಂಡು, ಕಲ್ಲು ಹಿಡಿದು ನೆತ್ತೆರ ರಟ್ಟುದುಂಡು, ಇಡೀ ಸುದನೆ ಕೆಂಪಾತುಂಡು, ಪೋಡಿಗೆ ಆವೊಂದುಂಡು. എല്ലാം എനക്ക് പേടിയാണ്. എന്താക്കുന്ന? എല്ലാം ഏതമ്മ ಆಂಡ್ ಈಲ ಬೊಬ್ಬೆ ಬಣ್ಣ ಯಾನೇ ಅಲ್ಲ ಯಾನ್ಲ ಬೊಬ್ಬೆ ಬಣ್ಣು ನಮ್ಮ ಸಮಸ್ಯೆ ಪರಿಹಾರ ಆಪುಂಡ ಬೊಬ್ಬೆ ಇಡಂಡ. ಇದೆಂದು ಸಂಗತಿ ನಮ್ಮ ಕೊರ್ಚ ಚಿಂದಿಕ ಅಣ್ಣ. ಓ. ಇದು ದಾಯಿ ಇಂಚಾಪುಂಡು ನಿಂಕ ಅರ್ಥ ಆಪುಜಣ್ಣ. ಐಕೊಂಜಿ ಶಕ್ತಿ ಇಪ್ಪು. ಓ ಒಂಜಿ ಶಕ್ತಿ ಇತ್ತು ಯಾ ಮೋನೆ, ನಿಂಕ್ ಸಂಗತಿ ಎರಿಯೋ ಮೋನೆ. എന്ത്? ಒವೇ ಒಂಜಿ ಹೊಸ ಕೆಲಸಕ್ಕೆ ನಮ್ಮ ಜಪ್ಪುನಗ ಆ. ದೇವರನ್ನು ಪ್ರಾರ್ಥನೆ ಮಾಡ್ತದೆ ಜಪ್ಪುಡು. ಒಕ್ಕು. ದೇವರನ್ನು ಮರೆತದ್ದು ನಮ್ಮ ವ್ಯವಹಾರ ಮಲ್ತಂದಾಂಡ ಆ. ಇಂಚಾರ ಸಾಧ್ಯ ಉಂಡು. ಆ. ಓ ಒಂಜಿ ಶಕ್ತಿ ನೀರುಡುಂಡು. ಒಕ್ಕು. ಐನು ನಮ್ಮ ಮದತ್ತದು ವ್ಯವಹಾರ ಮಲ್ತ. ಒಕ್ಕು. ನಿಕ್ಕೊಂಜಿ ವಿಶ್ವಾಸ ಗೊತ್ತುಂಡ? എന്ത് പപ്പച്ച? ಈ ತುಳುನಾಡುದಕ್ಕ ಲತ್ತು ಈ ಹಿಂದುಲೇನ ಒಂಜಿ ವಿಶ್ವಾಸ ಮದ. എന്ത്? ನೀರಿಡಾವಡು, ಪೊಯ್ಯಡಾವಡು, ಕಲ್ಲುಡಾವಡು, ಗುಡ್ಡೆಡಾವಡು, ಮರಟ್ಟಾವಡು, they ಪ್ರಕೃತಿನ ದೇವರನ್ನು ತೂಕುನಂಚಿನ ಒಂಜಿ ಸಂಸ್ಕಾರ. ಒಕ್ಕು. ಅಂಚನೆ ಓ ಒಂಜಿ ಶಕ್ತಿ ನೀರಿಡಿస్తుంది. ಐನು ಮದತ್ತದು ನಮ್ಮ ವ್ಯವಹಾರ ಮಲ್ತ. ಅಪಗಂಡ ನಮ ಇತ್ತ ಮಲ್ಪಡಾಯನ ಕೆಲಸ ಎಂಚಿನ? എന്ത്? ದೇವರನ್ನು ಪ್ರಾರ್ಥನೆ ಮಲ್ಪಡು. എനക്ക് പേടിയാണ് പപ്പച്ച. എന്താക്കുന്ന? അല്ല അല്ല പേടി. ಈಲ ಬೊಬ್ಬೆ ಬಣ್ಣ ಯಾನ್ಲ ಬೊಬ್ಬೆ ಬಣ್ಣ ಆಪುಂಡ ನಮ್ಮ ಕೆಲಸ ಹೋಗಿಪುಂಡ. ಒಂತೆ ಸಮಾಧಾನ ಮಲ್ತರು, ಒಂತೆ ಸಮಾಧಾನ ಮಲ್ತರು, ಪ್ರಾರ್ಥನೆ ಮಲ್ಪಡು. കേട്ടണി. ಅಂಡ ದಾದ ಮಲ್ಪನು ನಿಕ್ಕಲೆಕ್ಕ ಪ್ರಾರ್ಥನೆ ಮಲ್ಪನು ಎಂಕ್ಲೆ ಗೊತ್ತಿಜ್ಜಣ್ಣ. ಎಂಗ್ಲು ಇಸ್ಲಾಂ ಎನಿಕಲೆಕ್ಕ ಪ್ರಾರ್ಥನೆ ಮಲ್ಪೆರೆ ಎಂಕ್ ಗೊತ್ತುಂಡ. ಇಪ್ಪ ಪ್ರಾರ್ಥನೆ ಹಾಕಿಂಗೆಲ್ಲ ಸಮಾನ. ಸರಿಯ. ಎನಕ್ಕೆ ಗೊತ್ತುಂಟು ಪ್ರಾರ್ಥನೆ. ಅಕ್ಕಲೆಕ್ಕ ಪ್ರಾರ್ಥನೆ ಮಲ್ಪೆರೆ ನಿಕ್ಕು ಗೊತ್ತುಂಡು. ಒಕ್ಕು. ಏಪ ಕಲ್ತೀನಿ? ഞാൻ പഠിച്ചിനി. ಎಂಚ? എനക്കൊത്തുണ്ട്. പനಗೆ. ഇതാ ഇങ്ങനെ നിക്കതാ തുടങ്ങട്ട. ജനഗണമന. ಅಯ್ಯೋ ದೇವರೇ, ಇಂಬೇರು ಎಂಚ ಸರಿ ಮಲ್ಪುನೆ ಹೆಂಗ್ ಗೊತ್ತ? ಯಾನು ಎನ್ನ ಮಂಡೆ ಬೆಚ್ಚಡುಲ್ಲ ಇಂಬೆ ಸಾಲೆಡು ಪ್ರಾರ್ಥನೆ ಮಲ್ಪುನ ಆ ಒಂಜಿ ಎಂಜಿನ ಜನಗಣವನ ಬರೊಂದಿಲ್ಲ ಅವು ಒತ್ತು ದೇವರನ್ನು ಪ್ರಾರ್ಥನೆ ಮಲ್ಪು. ಇನ್ನೊಂದುಂಡು. ಅವು ಎಂಚ? ಇದ ಇങ്ങനെ ನಿಕ್ಕದ. ಒಂದೇ ಮಾತರಂ ಸುಜಲ. ಈ ಮಂಡೆ ವೆಚ್ಚಡ್ಲ ಒಂಜಿ ಸಮಾಧಾನ ನೈಕ್. ಎಂತ ಪಚ್ಚ? ಒಂಜಿ ಬೇರಿನ ಬಾಯಿಡ್ ಈತು ಪೂರ್ವಿಡ ಒಂದೇ ಮಾತ್ರ ಮತ್ತಿಡ. അതല്ല, ദൈവത്തിനെ പ്രാർത്ഥിക്കുന്ന എങ്ങനെ? ദൈവത്തിനെ ഭജിക്കണം, പൂജിക്കണം. ബാങ്ക് കൊടുക്കമ്മ. ബാങ്ക് കൊടുക്കുന്ന ದೇವರನ್ನ ಪೂಜೆ ಮಲ್ಪೆರೆ ನೇರು ಮಂಡಿ ನೀ ದಾನೆ ಅಲ್ಲವಗೂ ಕೆಬಿಗೇನು. ಅಲ್ಲೇ. ಬಾಂಗ್ ಕೊರ್ಪುನ ದಾಯ ಗೊತ್ತುಂಡ? ಎಂತ? ನಮ್ಮ ಸಮುದಾಯದ ಕಲೆಗೆ ನಿಸ್ಕಾರ ಮಲ್ಪೆರೆ ಸಮಯ ಅಂಡು ಬಂಡದು ತೆರಿಪಾಯರ ಮಾಡೋದು ಬಾಂಗ್. ಅಪಗಡ ನಮ್ಮ ಪ್ರಾರ್ಥನೆ ಮಲ್ಪುನ ಎಂಚ? ಎಂಗನೆ? ನಮ್ಮ ನಿಸ್ಕಾರ ಮಲ್ಪೊಡು, ನಮಾಜ್ ಮಲ್ಪೊಡು. ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ? എന്ത് പച്ച? ಏರುವ ನಮನುಡು ಪ್ರಾರ್ಥನೆ ಮಲ್ತುಂಡಲ ಅವು ಎತ್ತು ನೀ ಒಂಜೇ ದೇವರಿಗೆ. ആർക്ക്? ನಮ ಅಲ್ಲ ಒಂದು ಪನ್ಪ. ಅಕ್ಲು ನಣ ಒಂಜಿ ಬುದರಡು ರಾಮ ಕೃಷ್ಣ ಅಂದು ಪನ್ಪೇರು. ನಣ ಒಂಜಿ ಜಾತಿ ದಕ್ಲು ಬೇತೆ ಒಂಜಿ ಬುದರಡು ಲಿಪ್ಪೇರು. ಆ ಶಕ್ತಿ ಒಂಜೆ. ಒಂಜಿ ಸಂಸ್ಕೃತಡ್ ಒಂಜಿ ಪಾತ್ರ എന്ത്? ಹರಿಭಟ್ರು ಪಂಡುದು ಬರ್ನೆಂಕಿ. എങ്ങനെ? ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿ ಗಚ್ಚತಿ. ವಾ ದೇವರಿಗೆ ನಮ್ಮ ವಸ್ತು ನಮಸ್ಕಾರ ಮಲ್ತುಂಡಲ ಅವು ಎತ್ತುನಿ ಒಂಜೇ ಒಂಜಿ ದೇವರಿಗೆ. ಅಪಗಂಡ ನಮ್ಮ ಇತ್ತ ದಾದ ಮಲ್ಪೊಡು? ಎಂದ? ನಮ್ಮ ಪ್ರಾರ್ಥನೆ ಮಲ್ಪೊಡು. ಒಕ್ಕು. ನಮಾಜ್ ಮಲ್ಪೊಡು. ഞങ്ങൾ അവിടെ പോയിട്ട് നിസ്കരിച്ചിട്ട് വരാം. ಅವತ್ತಕ್ಕೆ പോയിട്ട് നിസ്കാരാക്കുന്നല്ല. പിന്നെ? ഞമ്മക്ക് പ്രശ്ന ഇതേട. ഈട. ഈട. ഈടന്നെ ഞമ്മ നമാസ് ചെയ്യണം. ആയി. ആ നിക്ക്. പപ്പച്ച. ഓ. ഇതെന്താ ഇത് ഇത്രല്ല കാട്ടല്ല? ಇಂದು ಸುದೇತ್ತ ಮಗ ಸುದೇ ನನಗ ಈಡೆಗೆ ಕುಂಟಾರ್ಯರ ಕುಂಟಾರ್ದೇರೆ ಮೀಯರ ಪೂರ ಬರ್ಪೇರು, ಪೂರ ಕಜವನ್ನು ಮೂಲು ಬುಡ್ದು ಹೋಗ್ಪೇರು. ಅಲ್ಲೇ. ಇವ ಅವು ಸ್ವಚ್ಛ. ഇപ്പൊ എല്ലാം സ്വച്ഛ സ്വച്ഛ എന്ന് പറയുന്നല്ലേ, ഒരു കൂടെ സ്വച്ഛ ആക്കോണെന്തേ? ಅಂಚ ಅಂಚ ಇತ್ತೆ ಓಡೆ ಮುಟ್ಟ ಎತ್ತದನ್ನು ಗೊತ್ತುಂಡ. ಸ್ವಚ್ಛ ಸ್ವಚ್ಛ ಅಂದು ಬೊಬ್ಬೆ ಪಾಡುವೆರು. ಅಕ್ಕನ ಅಕ್ಕನ ಬಿತ್ತಿಲ್ನ ಪೊರುಳುಡೆ ದೀವಣು. ಅಲ್ಲೇ. ಆ ಕಜವನ್ನು ಎತ್ತದ ನಾನು ಒಂಜಿ ಬಿತ್ತಿಲು ಪಾಡುವೆರು. ಅಪ್ಪ. പപ്പച്ച കിടക്കുന്ന. ಚೆಪ್ಪೆರತ್ತಿಯ ನಿಸ್ಕಾರ ಮಲ್ಪೆರೆ. രണ്ടുലിങ്ങനത്തെ തുണിയില്ലേ ഇതിന്റെ? പൊടിച്ച് പൊടിച്ച് അല്പದ കജವನ್ನು ಅಂಚಿ ಇಂಚಿ ಮಲ್ತದ ಅಲ್ಪ ನಮಾಜ್ ಮಲ್ಪು. എന്തായി പപ്പച്ച? എനിക്ക് ಬೇಜಾರಾನು മോനെ. എന്ത്? നിസ്കരിക്കാൻ എനിക്ക് ബുദ്ധിമുട്ടാണ്. അതെന്തേ? മുട്ടുവേദന മോനെ. അതിൽക്ക് ആ ബെൽറ്റ കോയി തിന്നോ കയ്യാ പപ്പച്ച. ഞാൻ ചാറ് കുടിക്കുന്നില്ല മോനെ, ഞാൻ കൂട് തിന്നുന്നില്ല. അല്ലേ, ഇപ്പൊ നിങ്ങളെ വയറ് കുറച്ച ബെൽറ്റല്ലേ? അത് ഐശ്വര്യല്ല മോനെ. ಅಷ್ಟಭುಜ ಪರಮೇಶ್ವರಿಯುತ ದೃಷ್ಟಿಗೋಚರಳಾಗಿ ನುಡಿದಳು, ಸೃಷ್ಟಿಗೊಂದೇ ದೈವ ನಂಬಿಕೋ, ರೂಪ ಬೇರೆ ಬೇರೆ. ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ. ಪೋಡಿಗ ಒಂದುಂಡು ಅಪ್ಪರೆ, ಪೋಡಿಗ ಒಂದುಂಡು. ಮೆಚ್ಚದಿರು, ಬೆದರದಿರು, ಭಯಪಡದಿರು. ಏರು ಮಂಡದ ಅರ್ಥ ಆಯ್ಯತೆ. ನಾನೇ ಅಷ್ಟಭುಜ ದುರ್ಗಾ ಪರಮೇಶ್ವರಿ. ಈರು ಹೋಲಿತಾರಪ್ಪರೆ. ಈ ಶಾಂಭವಿ ನದಿ ತೀರದಲ್ಲಿ ಮರಳ ರಾಶಿಯಲ್ಲಿ ಲಿಂಗ ರೂಪದಲ್ಲಿ ಐಕ್ಯಳಾಗಿದ್ದೆ. ಈರು ಮೂಲುಲ್ಲಾರು ಪನ್ಪುನ ವಿಷಯ ಎಂಕು ತುಂಬೆ ಗೊತ್ತಿತ್ತುಂಡ ಎನ್ನ ಓಡನ್ ಯಾನ ಬೇತೆ ಸಾದಿಡು ಬುಡ್ತು ಅಪ್ಪರೆ, ಎನ್ನ ಅಪರಾಧ ಅಂಡು. ಬಪ್ಪ, ನಿನ್ನ ನಾವೇ ಲಿಂಗಕ್ಕೆ ತಾಗಿದರ ಪರಿಣಾಮವಾಗಿ ಜಲವೆಲ್ಲವೂ ರಕ್ತಮಯವಾಯಿತು. ಇದೆಲ್ಲ ನನ್ನ ಮನಸ್ಸಿನ ಸಂಕಲ್ಪ ಮಗನೇ. ದಾದನ ಎನ್ನ ಸಂಕಲ್ಪ ಎಂಕ ಅರ್ಥ ಪುಜಿ. ಬಪ್ಪ, ನಿನ್ನಿಂದ ಒಂದು ಘನ ಕಾರ್ಯವಾಗಬೇಕಪ್ಪ. ಏನರ್ಧ ದಾವಡು ಪಲ್ಲಪ್ಪಿರೆ. ಕಟ್ಟಿಸೈ ದೇವಾಲಯ, ಪ್ರತಿಷ್ಠಿಸೈ ನಿಂಬವನ ಕಾವಿನ ಎಷ್ಟ ಸಂಪದಗಿತ್ತು ಮಾಪಿರುಪಿದರ ಚಿರಸ್ಥಾಯಿ. ಮಾಲ್ಪೆಣು ಪೆಸರ ಚಿರಸ್ಥಾನೆ ಕಟ್ಟಿಸೈ ದೇವಾಲಯ ಪ್ರತಿಷ್ಠಿಸೈ ಅಪ್ಪ, ಅಪ್ಪರೆ ನೀನು ನನಗೊಂದು ಆಲಯವನ್ನು ನಿರ್ಮಿಸಬೇಕಪ್ಪ. ಯಾರು ಇರಗೊಂಜಿ ದೇವಸ್ಥಾನ ಕಟ್ಟೋಡೆ ಆ, ದಾದ ಬನ್ಪರ ಪೆರೆ ಒರಿಯ ಹಿಂದೂ ಕಟ್ನ ದೇವಸ್ಥಾನಗೆ ಮಾತಾ ಹಿಂದುಲು ಪೋಪುಜೇರು ಆ. ಯಾನೊರಿ ಇಸ್ಲಾಂ ಧರ್ಮದ ಯಾನೊಂಜಿ ದೇವಸ್ಥಾನ ಕಟ್ಟಿ ಅಂದಾಂಡ ಪೂಜೆ ಇಜ್ಜಾನ ಒಂಜಿ ದೇವಸ್ಥಾನ ಈ ಸಮಾಜದ ಹೆಚ್ಚಿಗೆ ಆಪನ ತಂದೆ ಐದು ಬೇತೆ ದಾದ ಪ್ರಯೋಜನ ಉಂಡು ಅಪ್ಪೆರೆ ಓ. ಈರು ಪಂಡಿಲಕ್ಕೆ ಯಾನೊಂಜಿ ದೇವಸ್ಥಾನ ಕಟ್ಟೋಲಿ ದೇವಸ್ಥಾನ ಅಂದ ಆಯ್ಬು ಕಲ್ ಆಡೆ ಒಂಜಿ ವ್ಯವಸ್ಥೆ ಅಂತ ಬೋಡತ್ತೆ ಆ. ಆ ವ್ಯವಸ್ಥೆನ ಏರು ಮಲ್ಪುನಿ ಅಪ್ಪೆರೆ ಬಪ್ಪ, ಹ. ಮಣ್ಣು ಒಂದೇ ಮಡಕೆ ಹಲವು, ಹ್ಮ್. ಚಿನ್ನ ಒಂದೇ ಆಭರಣ ಬೇರೆ ಬೇರೆ, ಹ. ದೇವರೊಬ್ಬರೇ ನಾಮ ಹಲವು. ಹ್ಮ್. ಧರ್ಮ ಜೋಡಿಸುತ್ತದೆ ಹೊರತು ಯಾವ ಕಾರಣಕ್ಕೂ ಬೇರ್ಪಡಿಸುವುದಿಲ್ಲ ಮಗನೇ. ಹ. ಕಟ್ಟಿಸುವಂತಹ ಹೊಣೆಗಾರಿಕೆ ಮಾತ್ರ ನಿನ್ನದು. ಸರಿ. ಪೂಜೆಗಾಗಿ ಹತ್ತೂರ ಬೈಲುಡುಪರನ್ನು ನೇಮಿಸು. ಆವಪ್ಪೆರೆ. ದುಗ್ಗಣ್ಣ ಸಾವಂತರನ್ನು ಮುಕ್ತೇಸರನ್ನಾಗಿ ಮಾಡು. ಸರಿ. ಮುಂದಕ್ಕೆ ಈ ಜಾಗವನ್ನು ನೀನು ಉತ್ತರುಂಬಳಿಯಾಗಿ ನೀಡಬೇಕು. ಆವು. ಇಷ್ಟು ಮಾಡಿದೆ ಎಂದಾದರೆ ಹ್ಮ್. ನಿನ್ನ ಹೆಸರನ್ನು ಸೂರ್ಯ ಚಂದ್ರರು ಇರುವಷ್ಟು ಕಾಲ ಶಾಶ್ವತವಾಗಿರಿಸುತ್ತೇನೆ. ಎಂಚನ? ನಿನ್ನಿಂದ ನಿರ್ಮಿತವಾದಂತಹ ಈ ಕ್ಷೇತ್ರ ಹ್ಮ್. ಬಪ್ಪನಾಡು, ಬಪ್ಪನಾಡು, ಬಪ್ಪನಾಡು ಎನ್ನುವಂತಹ ಹೆಸರಿಂದ ಪ್ರಸಿದ್ಧಿಯನ್ನು ಪಡೆಯುತ್ತದೆ. ಇಲ್ಲಿ ದುರ್ಗಾ ಪರಮೇಶ್ವರಿಯಾದಂತಹ ನಾನೇ ನೆಲೆ ನಿಂತು ಭಕ್ತ ಜನರನ್ನು ಪರಿಪಾಲಿಸುತ್ತೇನೆ. ಸದ್ಧರ್ಮಗಳು ಇರುವಷ್ಟು ಕಾಲ ನನ್ನ ಸನ್ನಿಧಾನವಿರುತ್ತದೆ. ನಂಬಿಕೋ, ನಂಬಿಕೋ, ನಂಬಿಕೋ. ಧರ್ಮ ಜೋಡಿಸುತ್ತದೆ ಹೊರತಾಗಿ ಬೇರ್ಪಡಿಸುವುದಿಲ್ಲ ಎಂದು ವಾಕಮ್ಮೆಂದೆ. ಯಮನ ಉಸ್ಮಾನ ಎಣಿಕು ಮನೆ ಯಮನ ಉಸ್ಮಾನ ಈ ಓಲಲ್ಲ ಓಲ ನೀರಿನ ಮೀನಿ ಮುರುಕಡ್ರಿ ಅನ್ನ. ಬಪ್ಪಣ್ಣ, ನಾನು ಇಡೋದು ಅನಕು ಬೇಡ ನೋಡಿ ಸೈತಾನ. ಈ ಆಡೆಗೆ ದಾಯಿಗೆ ಹೋಯಿನಿ ಬಲ ಅವು ಸೈತಾನತ್ ಸೈತಾನಂದ ಬನ್ಯರ ಬಲ್ಲಿ ಮಗ ಬಲ ಇಡಿ ಅವು ಪೋಯರು ಅವು ನಮ್ಮ ಬಟ್ಲತ್ತ ಬಲ ಅವ ಅವು ನಮ್ಮ ಪೋಸ ಮಗ್ಗಿ ತುಯರ ಬತ್ತನಾರು ಆರು ಪೋಯರು ಸೈತಾನಂದ ಬಣ್ಯರ ಬಲ್ಲಿ ಆಯ್. ಅವು ಏರಂದು ಗೊತ್ತಣ್ಣ ಮಗ. ಅದು ಆಯ್ ಬಪ್ಪ. ಅವು ದೇವಿ ದೇವಿ. ಆ ಬೇಬಿಯ? ವಾ ಬೇಬಿ? ഞങ്ങൾ അക്ക മക്കളുടെ മോള് ബേബി. ನಮ್ಮಲ್ಪ ಬಾರ್ ಎಡಿಪಿರ ಒಂಜಿ ಪೊಂಜೆ ಬರ್ಪುಂಡು ಅಕ್ಕ ಮಕ್ಕ ಅಂದೆ ಐತ ಎಲ್ಲೆ ಪೊಣ್ಣು ಮಗಲು ಒಂಜಿ ಉಂಡು ಬೇಬಿ ಪಂಡದ ಅವ್ವ ಬೇಬಿ ಅಲ್ಲ ಮನೆ ದೇವಿ. ದೇವಿ. ದುರ್ಗಾ ಪರಮೇಶ್ವರಿ ದೇವಿ. ദുർഗാ പരമേശ്വരി. ದರ್ಗಲ್ಲ ಮದ್ರಾಸ ದುರ್ಗಾ ಪರಮೇಶ್ವರಿ ದೇವಿ. ദുർഗാ പരമേശ്വരി. ಈ ಹಿಂದುಲೆಡು ಆಣು ದೇವರು ಪೊಣ್ಣು ದೇವರು ಇಂಚ ಪೂರ ಉಲ್ಲೇರು ಇಂದು ಮಾತಾ ದೇವರನ ಅಪ್ಪೆ. അമ്മ. ದುರ್ಗಾ ಪರಮೇಶ್ವರಿ ದೇವಿ. ಹಾ. ಆರೆನೇ ಪರಪುನೆ ಆದಿಮಾಯೆ, ಹಾ. ಮಹಮ್ಮಾಯೆ, ಪರಾಶಕ್ತಿ, ಹಾ. ಆದಿಶಕ್ತಿ, ಹಾ. ಪ್ರಪಂಚದ ಮಲ್ಲ ಶಕ್ತಿ ಬಂಡವು. ಒಕ್ಕ. ಐನ ಅಂಚ ಪನ್ಪುನೆ. ಓ. ಅಪ್ಪೆ ಪಂಡಿನೆಂಚಿನ ಅಂದ್ ಕೇಳ್ತಿಂಡ ನಿಕ್ಕು. ആ പറഞ്ഞത് കേട്ടു നീ. ಎಂಚಿನ? മകനെ കെപ്പ, നിനക്ക് ബെതിർ വേണ്ട. ಆಯಗೆ ನನ್ನ ಕೆಪ್ಪೆ ಮಲ್ಪೊಡುಂದು ಆಸೆ. ಮಗನೇ ಬಪ್ಪ ಬೆದರಬೇಡ ಬೆದರಬೇಡ. അതാണ് ബെതിർ വേണ്ട. പേടിക്കണ്ട പേടിക്കണ്ട ಹೆದರಬೇಡ. ആ, ആ. ഉമ്മക്ക് നിക്കാൻ ഒരു സ്ഥലമാണോ എന്ന് പറഞ്ഞു. അയാൾക്കെന്തിനു ചിന്തിക്കുന്നേ? എന്താക്കുന്നേ? ഞങ്ങളെ പള്ളിയിൽ നിൽക്കട്ടെ. ಅಪ್ಪೆ ಬರ್ತದೆ ಎಂಕಲ್ಲ ಪಳ್ಳಿ ಇಡುಂತಾಡ ಶುಕ್ರವಾರ ಮಾತ್ರ ನಮಾಜ್ ಬಂದಾಗ ಅಪ್ಪೆ ಓಡಿಗೆ ಹೋಗುನೆ. വെള്ളിയാഴ്ച ഉച്ചക്കൊരക്കെ അപ്പുറത്ത് പോട്ടെ. ആ. പിന്നെ എല്ലാം പോയ പിന്നല്ല കൊത്തി കാട്ടിക്ക് എന്ത് കൊടുക്കുന്നത് വേണ്ട. അത് ഞാൻ പിന്നെ പോയിട്ട് പറയാം അവിടെ. ಎಂಚೆಂಬಿನ ಪಾತ್ರ ಶುಕ್ರವಾರ ಮಾತ್ರ ನಮಾಜ್ಗೆ ಬಂದಾಗ ಹೊರ ಅಪ್ಪೆ ಬಿದೆ ಉಂತಾಡು ನಮಾಜ್ ಮಲ್ತದ ಪೋಯ್ ಬುಕ್ಕ ಅಪ್ಪೆ ಉಲಾಯ್ ಬರಡು ಬಾಡಿಗೆ ದಾಲ ಕೊರ್ಪು ಕೊರ್ಪುನ ಬೋಡ್ಚಿಗೆ ಇಂಬಿಯ ಬೋದು ಪನ್ಪಿನ ಇಂಬಿಯನ ಅಮ್ಮನ ಅತ್ತ ಪಳ್ಳಿ ಅಧಿಕ ಪ್ರಸಂಗ അങ്ങനല്ല. ഉമ്മക്ക് നിക്കാൻ സ്ഥല വേണമെന്ന് പറഞ്ഞെങ്കിൽ ആരെ ഉന്തിയറ ജാಗೆ ಬೋಡು ಮಾಡ ಯಾನೊಂಜಿ ದೇವಸ್ಥಾನ ಕಟ್ಟೋಡು. നമ്മള് കെട്ടണോ? ದೇವಸ್ಥಾನ ಕಟ್ಟೋಡು ಅಂದ ಮಸ್ತ್ ಖರ್ಚು ಆಪುಂಡು. അല്ലേ? ಆ ಖರ್ಚಿನ ಯಾನು ಮಲ್ಪೊಡು ಅಂತ ಅಪ್ಪೆ ಪಣ್ತೇನೆ. ആ. ಏ ಬಪ್ಪಚ್ಚ ಇಪ್ಪ ಅಮ್ಮಕ್ಕೆಲ್ಲ ಅಂಬಲ ಕಟ್ಟಿ ದೇವಸ್ಥಾನ ಅಪ್ಪೆಗೆ ಅದಕ್ಕೆ ಚೆಲವಕ್ಕನಿ ഞങ്ങളൊരു കെണിയാക്കമ ಕೇಣಿ ಉಪಾಯ ದಾದ ನಿನ್ನಡ ಉಂಡ ಕಾಸು ಎಂಡಲಿಲ್ಲ ಬುಕ್ಕೋಲ್ ಪರ್ದ ಕಾಸು അതേ അമ്മന്റെ തലയിൽ ഒരു പൊന്നിന്റെ കിരീടമുണ്ടല്ലേ ಬಂಗಾರದ ಕಿರೀಟ ಉಂಡು അതിന്റെ കൊണ്ടായിട്ട് കുച്ചിരിക്ക് വെക്ക പിന്നെ അമ്പലം കെട്ടി. ಬೇಗ ಹಾಕಂಗನ ಕೈದಾಯಿಗೆ ಓಡಿತದ ಆತು ದೂರ ಬಲಿತುಂಡಲ್ಲ ಬೇನ ಕಣ್ಣು ಕಣ್ಣು ಮಾತ್ರ ಅಪ್ಪನ ಬಂಗಾರದ ಕಿರೀಟದ ವಿದ್ಯೆ ಇತ್ತು ಬೇನ ಹಿರಿಯಕ್ಲು ಏರೋ ಕಾಣಿಕೆ ಡಬ್ಬಿಗೆ ಕೈ ಪಾಡ್ದಿಪ್ಪೋಡು ಅತ್ತು ನನ್ನ ಈ ನಮನೆ ಆತು ಅಂದು ಅದು ಅತ್ತು ಯಾನ ಆಲೋಚನೆ ಮಲ್ಪುನು ಆ ಕಿರೀಟನ ಮಾರಟ್ರಿಗ ಮಂಡಲ ಎಂಕ್ ಈತ ಬೇಜಾರಾತು ಅಂದು ಗುಜಿರಿಗೆ ಮಾರಟ್ರಿಗ ಅಂತ ಬಣ್ಣದಿಲ್ಲ ಬೇണ്ട പിന്നെ നിന്റെ ഉമ്മന്റെ അൽക്കത്ത് വിക്ക അത് വേണ്ട എന്താ? അത് എന്റെ ഉമ്മണ്ടതല്ലേ നിന്റെ ഉമ്മനെ വരുന്നത് എനിക്ക് ചൂടാന്നല്ലേ ನಿನ್ನಪ್ಪನ ಮಣ್ಣಗ ಆತ ಬೆಚ್ಚ ಬಣತ ನಿಕ್ಕು ನಿನ್ನಪ್ಪನ ಕೆಬಿತ್ತ ಮಾರ್ಗ ಮಂಡ ആ ಇಂದು ಲೋಕದಪ್ಪೆ ಮಾತೆರ್ನಪ್ಪೆ ಅಂಚಪುರ ಪಾತೆರ ಬಲ್ಲಿದಾನೆ ಆ ಅಪ್ಪೆನಾತು ಲಘು ಮಲ್ಪೆರ ಬಲ್ಲಿ ಎಂಕ ದಾದಲ್ಲ ಕಮ್ಮಿ ಮಲ್ತೆರ ದೇವರು ಇಲ್ಲ. ಯಾನ ದೇವಸ್ಥಾನ ಕಟ್ಟುವೆ ಮಲ್ಲ ದೇವಸ್ಥಾನ ಭವ್ಯ ದಿವ್ಯ ದೇವಸ್ಥಾನ ಯಾನ ಕಟ್ಟುವೆ ದೇವಸ್ಥಾನ ಕಟ್ಟುನಿ ಮಾತ್ರ ಇತ್ತನೆ ಜಾಗಿನ ಯಾನು ಉಮ್ಮಳಿ ಕೊರ್ಪೆ ಅದೇನೇ ಬಪ್ಪಚ್ಚ ಅದಕ್ಕೆ ಕಾರಣ ಉಂಡು ಎಂದೆ? ಇತ್ತ ಎನ್ನ ಜಾಗಡೆ ಯಾನ ಕಟ್ಟಿ ಎಂದಂಡ ಎಲ್ಲದಾನಿ ಎನ್ನ ಜೋಕುಲು ಆ ಜೋಕುಲ ಜೋಕುಲು ವಾ ವಾ ನಮ್ಮನಡಿ ಇಪ್ಪೆರಿಂದ ಇತ್ತ ಬಣಿಯರ ಸಾಧ್ಯ ಇಜ್ಜಿ. ಅല്ലേ ನಿಕ್ಕಲ ದೇವಸ್ಥಾನ ಒಂದು ಎಂಕಲ ಜಾಗೆ ಪಂಡದ ಗಲಾಟೆ ಲಕ್ಕಣ್ಣಂಡ ಸಮಾಜದ ಸ್ವಾಸ್ಥ್ಯ ಹಾಳಾಯರ ಸಾಧ್ಯ ಉಂಟು ಅದಕ್ಕೂ ಐಕ್ ನಮ್ಮ ಅವಕಾಶ ಕೊರ್ರವಲ್ಲಿ ಇತ್ತನೆ ಜಾಗೆ ಯಾನು ಉಂಬಳಿ ಕೊರ್ಪೆ ಪೂಜೆ ಮಲ್ಪೆರ ಜನ ಬೋಡುಗೆ ದಾದ ಮಲ್ಪುನು പൂജാക്കൊണ്ട് ആൾ വേണ്ട എന്താക്കുന്ന? ഞങ്ങള് മുക്കിലാക്ക പൂജാക്കട്ടെ ಅಪ್ಪ ಪಳ್ಳಿಲಿ ಬಾಂಗ್ കൊടുക്കുന്ന ഗിരിശിലേക്കാൾ പോട്ടെ ಹೌದೇ അയാൾക്ക് നല്ല കൂട്ടുണ്ട് ഇങ്ങനത്തത് ഒന്നും വേണ്ട ഊരല്ല എന്ന് പറഞ്ഞെങ്കിൽ കാക്കിയവതൊക്കെ കേൾക്കും ಎಂಚೆಂಬಿನ ಸೌಹಾರ್ದತೆ ದೇವಸ್ಥಾನ ಪೂಜೆ ಮಲ್ಪೆರೆ ಮುಕ್ರಿಲ ಪಳ್ಳಿಡು ಬಾಂಗು ಕೊರ್ರೆ ನಮ್ಮ ಗಿರೀಶ್ ಭಟ್ರಿಲ್ಲ ಗಿರೀಶ್ ರೇಖಲ್ಲ ಅಂಚಿತ್ರ ಒಂಜಿ ಸೌಹಾರ್ದತೆ ನಮ್ಮ ಮಣ್ಣು ಬರ್ರೆ ಉಂಡ ಅಂಗನೆಲ್ಲ ಮನೆ ಉಮ್ಮ ಬರ್ഞ്ഞನಿ ಪೂಜೆ ಮಲ್ಪೆರೆ ಅತ್ತೂರ ಉಡುಪರು ಆರು ನಿಷ್ಠಾವಂತ ಶಿವಳ್ಳಿ ಭಟ್ರು ആ ബൈലുണ്ട് ಬೈಲುಂಪರತ್ತು ಗುಡ್ಡೆಡುಂಪರು ಬೈಲುಡುಪರು ಒಂದು ಒಂಜಿ ಪಾತೆರ ಉಂಡು ಆರು ಪೂಜೆ ಮಲ್ಪೆರೆ ಆಡಳಿತ ಮೊಕ್ತೇಸರಿಕೆ ಏರಿಗೆ ആർക്ക് ಊರುದ ಅರಸುಲಾಯನ ದುಗ್ಗಣ್ಣ ಸೇವಂತರಿಗೆ ಇಂದೆತ್ತ ಸಂಗತಿ ದಾದ ಅಂತ ಗೊತ್ತುಂಡ എന്ത് പപ്പച്ച ದೇವರನ ಉದ್ದೇಶ ಉಂಡು ആ ದೇವಸ್ಥಾನ ಕಟ್ಟುನಿ ಒರಿಯ ಇಸ್ಲಾಂ ಧರ್ಮದೇ ಪೂಜೆ ಮಲ್ಪುನಿ ಒಂಜಿ ಭಟ್ರು ಬಂಡ ಹಿಂದೂ ಧರ್ಮದ ಆಡಳಿತ ಮೊಕ್ತೇಸರಿಕೆ ಒಂಜಿ ಜೈನರಿಗೆ ಇದೆತ್ತ ಅರ್ಥದಾದ എന്ത് ಹಿಂದೂ ಮುಸ್ಲಿಂ ಜೈನ ಮೂಜಿ ಧರ್ಮದಕ್ಕಲ್ಲ ಈ ಮಣ್ಣಿಡು ಒಂಜಾವಡು ಸರ್ವಧರ್ಮ ಸಮನ್ವಯ ಆವಡು ಆ ಉದ್ದೇಶ ಕೂಡ ಅಪ್ಪೆ ಈ ರೀತಿಯ ತೀರ್ಮಾನ ಬರ್ತೇನೆ ആ ಬುಕ್ಕಲ ಒಂಜಿ ಸಂಗತಿ ಉಂಟು ಎಂತ? ಒಂದೊಂಜಿ ಗುಟ್ಟು ಎಂತ? ಏರೆಲ್ಲ ಪಂಡ್ರೊಡ್ಚಿ ಆಯ್. ಪೋವೇ ಒಂಜಿ ವ್ಯವಹಾರನ ನಮ್ಮ ಒರಿಯನ ಕೈಟು ಕೊರಿಯಂದಾಂಡ ಆ ವ್ಯವಹಾರ ಭ್ರಷ್ಟಾಚಾರ ಆಯರ ಸಾಧ್ಯತೆ ಉಂಟು ರಡ್ಡು ಮೂಜಿ ಜನತ ಕೈಟು ನಮ್ಮ ಕೊರ್ದ ಆ ವ್ಯವಹಾರ ಹಾಳಾಯರೆಜ್ಜಿ ಇತ ಎನ್ನ ಬೇರ ತುಲ ಎನ್ನ ಮೂಜಿ ಜನ ಜೋಕುಲು ಎತ್ತು ಪೊರ್ಲುಡೆ ಬೇರ ಮಲ್ಪೇರು ಐಕ್ ಕಾರಣದಾನೆ ಎಂತ? ವ್ಯವಹಾರನ ಮೂಜಿ ಜನಕ್ಲೆ ಯಾನ ಪಟ್ಟದೆ ಒರಿಯನ ಕೈಟು ಲೆಕ್ಕಾಚಾರ ಬುಕ್ಕೊರಿಯನ ಕೈಟು ಕಾಸು ಬುಕ್ಕೊರಿಯನ ಕೈಟು ಬೀಗದ ಕೈ ಐದವರು ವ್ಯವಹಾರ ಹಾಳಾಗ್ತದೆ അല്ലേ? ಅಂಚ അല്ല പപ്പച്ച ഇപ്പൊ മൂന്നാള് കൂടിയിട്ട് തിന്നെങ്കിൽ ಬೇರೆ ತರಕ್ಕೆ ಬೊಗ್ಗುನ್ನ ಇಂಚಿತ್ತನವೆ ಕಿರೀಟನ ಗುಜಿರಿಗೆ ಮಾರಟ್ರಿಗ ಮೂಜಿ ಜನ ಸೇರಿದು ನಿಂಗಿಡ್ರಿಗ ಬೇತೆ ಹೋಗ್ಲ ಎಡ್ಡೆ ಬರ್ಪಿಗೆ ಮೂಜಿ ಜನ ಸೇರಿದು ನಿಂಗೆ ರಿಚಿ ದಾಯ ಗೊತ್ತುಂಡ ಇತ್ತೆ ನಮ್ಮ ಸಂಪತ್ತಿನ ಎನ್ನ ಮೂಜಿ ಜನ ಜೋಕ್ಲು ನಿಂಗೆರುಂಡ ಅಕ್ಲು ನಿಂಗೆರುಂಡ ಅಕ್ಕಲ್ನ ಮಾಸನು ಚುಚ್ಚುದು ತಿಂದಿಲೆ ಕತ್ತ ಅಂಚನೆ ತುಲ ಯಾನಾವಡು ಭಟ್ರಾವಡು ಅರಸುಲಾವಡು ಈ ಸಮಾಜದ ನಾಲು ಜನಕ್ಕೆ ತೆರಿಪುನಂಚಿನ ನರಮಾನಿ ಹಿಡ್ದವರು ನಮ್ಮ ಕೈ ಹಿಡ್ದು ಒವೇ ರೀತಿಯ ಭ್ರಷ್ಟಾಚಾರ ಆದ್ರೆ ಸಾಧ್ಯ ಇಜ್ಜಿ. ಅಲ್ಲೇ. ಎನ್ನ ಜೀವನ ಸಾರ್ಥಕ ಅಲ್ಲಿಯ ಎಂತೆ? ಬಪ್ಪ ಕಟ್ಟಿಸಿದ ಕಾರಣ ಬಪ್ಪ ನಾಡು ಎನ್ನ ಪುದರು ಒರಿಂಡು ಅಲ್ಲೇ ಭಕ್ತರೆಲ್ಲರೂ ಬಪ್ಪ ಕಾರಣದಿಂದ ಬಪ್ಪ ನಾಡು ತುಳುಕಾರ್ಕೆ ಎಂದಿല്ലേ ಮಾತೆರ್ಲ ಅಕ್ಕಲ ಅಕ್ಕಲ ಹೃದಯಡ್ ಬಪ್ಪನ ನಾಡ್ಲೆ ಬಪ್ಪಲೆ ಕಾಯರ ಪ್ರಯತ್ನ ಮಲ್ಪುಲೆ ಜೀವನಡಿ ಎಡ್ಡೆ ಕೆಲಸ ಮಲ್ಪುಲೆ ನಾಲ್ಕು ಜನಕ್ಕೆ ಉಪಕಾರ ಮಲ್ಪುಲೆ ದೇವರನ ಸಾಕ್ಷಾತ್ಕಾರ ನಂಕ ಆಪುಂಡು ಪನ್ಪುನಂಚಿನ ಸತ್ಯ ತತ್ವ ಈ ಬಪ್ಪಡದವರ ಇಡೀ ಪ್ರಪಂಚಕ್ಕೆ ತೆರಿಂಡು ಜನ್ಮ ಸಾರ್ಥಕ ನಿಕ್ಕದಾನೆ ಬೇಜಾರು ನಿನ್ನ ಮೋನೆದಾನೆ ಅಂಬಡಿದ ಲೆಕ್ಕ ಇದೆ. മല്ല പപ്പച്ച ഇപ്പൊ അമ്പല പിന്നെ നിങ്ങൾക്ക് ബപ്പനാട് എന്ന് പേര് പറഞ്ഞല്ലേ എന്ത്? അപ്പൊ എങ്കി എനക്ക് എന്തില്ലേ ಬೇಗ ಮಂಡೆ വെച്ചാವು ಎಂಕ್ ಪುದರ್ ಬತ್ತುಂಡ ಆಯ್ಕೆ ಪುದರಿಜಿ ಪುದರ ಅಗತ್ಯಜ್ಜಿಯ ಎಲ್ಲ ಚರಿತ್ರಕಾರರು ಪೂರ ಬಂದ್ಪೇರು ಬಪ್ಪನೆನ್ನುವಂತ ಓರ್ವ ವ್ಯಾಪಾರಿ ಇದ್ದನು. ಮುಸಲ್ಮಾನ ವ್ಯಾಪಾರಿ ಇದ್ದನು. ಅವನೊಂದಿಗೆ ನಿಷ್ಠಾವಂತ ಸೇವಕನಾದಂತಹ ಉಸ್ಮಾನ್ ಎನ್ನುವವ ಇದ್ದನು. ಚರಿತ್ರೆ ಬಂದ್ವೆ. ಅದು ಬೇಡ. ಬೊಕ? ഞാനൊരു കിനിയാക്കമ്മ. ഇപ്പൊ അമ്പലായ പിന്നെ അമ്പലത്തിന് അടുത്ത് ഒരു കല്ലിട്ടിട്ട് അതിലേക്ക് ഉസ്മാൻ കല്ലിന് പേര് വെക്കണം. ಇಂದು ಏತೂಲೆ ಅಲ್ಪ ಅಲ್ಪ ಪಚ್ಚದ ಕೊಡಿ ಬಾಡುದು, ಕಲ್ಲು ಬಾಡುದು. ಇಂದು ನಮ್ಮ ಜಾಗೆ ಬಾಡುದು, ಬೊಬ್ಬೆ ಬಾಡುದು. ಬೋಡ್ಚಿಯ ನಿನ್ನ ಬುದರ್ನ ಎಲ್ಲದಾನಿ ಪನುವೆ. ആ ഇല്ല, ആരും ചൊല്ലുന്നില്ല. ഇപ്പൊ ചരിത്രന്നല്ല, തിരിച്ചെഴുതുന്നില്ല. ಎಂದ ಎಂಗನ? കൊറേ വർഷം പോയ പിന്നെ ബപ്പനൊട്ടുക്ക് ഉസ്മാൻ ഉണ്ടായതല്ല, നല്ല പൈസക്കാരല്ല അബ്ബാസ് ഇല്ലാസ് ഉണ്ടായതിന് എത്തിട്ട് വെക്കും. പിന്നെ എനക്ക് ಬೇರೆ ಸಂಶಯ ಸರಿಯಾಯಿನವೇ. ಇತ್ತೆ ಒರಿಯ ಎಟ್ಟೆ ಕೆಲಸ ಮಲ್ತುಂಡ 100 ವರ್ಷ ಓಯ್ಬುಕ್ಕ ಚರಿತ್ರಕಾರರು ಆಯ ಅನ್ಯಾಯಗಾರರು ಎಂದು ಪನ್ಪೇರು. ಇತ್ತೆ ಜೀವನಡೊಂಜಿ ಎಟ್ಟೆ ಕೆಲಸ ಒರಿಯ ಮಲ್ತೆಂದಾಂಡ 100 ವರ್ಷ ಪೋಯ್ಬುಕ್ಕ ಆಯ ಹಾಳು ನರಮಾನಿ. ಇತ್ತೆ ಹಾಳು ಕೆಲಸ ಮಲ್ತುಂಡ 100 ವರ್ಷ ಪೋಯ್ಬುಕ್ಕ ಆಯ ಎಡ್ಡೆ ಪಂಡದ ಚರಿತ್ರೆಯನ್ನು ತಿರ್ಗಾಬೇರು. ಐಕೊಂಜಿ ಉದಾಹರಣೆ ಉಂಡು. ನಮ್ಮ ಸಮುದಾಯದ ಗುಟ್ನಾಯ ಏತೋ ಹಿಂದುಲೇನ ಮತ ಪರಿವರ್ತನೆ ಮಲ್ತನೆ, ಏತೋ ದೇವಸ್ಥಾನನ ಪುಡಪ್ಪಾಯಿನ ಅಂಚಿತ್ ನಾಯಕ್ ಇತ್ತ ಜಯಂತಿ ಆಚರಣೆ ಮಲ್ಪನಾಡೆ ಬಿಟ್ಟಿರ್ತದೆ. അത് ആര് ബപ്പച്ച? ಏರಿಂದ ನಮ್ಮ ಪಂಪಿನ ಬೋಡ್ಚಿ. ಅದೇ. ಪಂಡದ ನಮ್ಮ ನಾಲೈನ ದಾಯ ಹಾಳು. ಓಣಿ ಜಯಂತಿ ಹಾಕಿದ್ದೀನಿ, ಎನക്ക് ಉಸ್ಮಾನ್ ಜಯಂತಿ ಹಾಕಲ್ಲಿ. ಅಂಚಿತ್ನ ಹರಾಮು ಜಯಂತಿ ಮಲ್ಪುನ ಹಿಡ್ದು ಖಂಡಿತವಾದಲ ಎಲ್ಲ ಉಸ್ಮಾನ ಜಯಂತಿ ಆಚರಣೆ ಮಲ್ಪುಗ. ಯಾಮೋನೆ ನಮ್ಮ ಜೀವಿತ ಸಾರ್ಥಕ ಆಯ್ತು. ಪಣಿಯೆಡ್ಕೊಣ. എന്ത്? നീ ഭട്ടനാടുക്ക് പോയിട്ട് എപ്പോ പുരുഷത്തിൽ നിന്ന് ചോദിക്കണം. ഞാൻ അരസുനാടേക്ക് പോന്നു അമ്പലായ ആ, ആ.